Ini ikut guleri suma tekka medan tek question kin ga da favorite food ikla best friend da pandarte of course ಅವರ್ಚ ಲಿಪ್ಸ್ಟಿಕ್ ಲಿಪ್ಸ್ಟಿಕ್ ಇತ್ತಲ್ಲ ಫೇವ್ರೇಟ್ ಅಲ್ಲ ಬಕ್ಕ ಚೀರವ ತುಂಬ ಬಿಜಕ್ರದಿದ್ದೆ ಅವನ್ನ ದಾಲಜ್ಜಿ ಗಣಸನ ಪಾಪಗೆ ಇನ್ನಿಡೆ ಬಂಗಸ್ಕದಿದೆ ಮದಪ್ಪರ ಒಂದಿನ ಒಂದು ಎಡ್ಡೆ ಕ್ಷಣ ಪಂಡವು ರಾವಂದನ ಒಂದು ಘಟನೆ ಅಪ್ಪನಿಗೆ ಇರ್ತೇನೆ ಅವೇ ಬೇಜಾರಾಗ್ತೀರಿ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿ ನಾನು ಸುಮತೆಕ್ಕನೊಟ್ಟಿಗೂ ಒಂತೆ ಕ್ವೆಶನ್ ಕೇನು ಬಂದಿರ್ರೆ ಕ್ವೆಶನ್ ಒಂತೆ ಕ್ವೆಶನ್ ರೆಡಿ ಮಾಡ್ತಿದ್ದೆ ಸುಮತೆಕ್ಕ ಒಂತೆ ಕ್ವೆಶನ್ ಕೇನು ಬಂದು ಒಂಚತೆ ಕ್ವೆಶನ್ ಕೇನು ನೋಡು ಫಸ್ಟ್ ಕ್ವೆಶನ್ ದಾದ ಪಂಡ ಅದಕ್ಕೆಲ್ಲ ಫೇವ್ರೇಟ್ ಫುಡ್ಡು ಫೇವ್ರೇಟ್ ಫುಡ್ಡು ಗಂಜಿ ಬೊಕ್ಕ ಬಜ್ಜಿ ಗಂಜಿಲ ಬಜ್ಜಿಲ ಫೇವ್ರೇಟಾ ಒಲ್ಪ ಕೊಂಡಲ್ಲ ಅವೇನ ಫೇವ್ರೇಟಾ ಫೇವ್ರೇಟ್ ಪ್ಲೇಸು ನಿಗಳ ಫೇವ್ರೇಟ್ ಪ್ಲೇಸು ನಮ್ಮನ್ನ ದೇವಸ್ಥಾನ ಫೇವ್ರೇಟ್ ಪ್ಲೇಸಾ ಬೊಕ್ಕ ಫೇವ್ರೇಟ್ ಸಾಂಗ್ ನಿಕ್ಲೆ ನಿಂದು ಫೇವ್ರೇಟ್ ಸಾಂಗ್ ಅಲ್ಲಿ ಇಪ್ಪುಂಟುಲೆ ಪಿರಾವದ ಕಾಲದ ಪದ್ಯಪುರ ಹೋಗಿ ಇಷ್ಟ ನಿಕ್ಲೆಗೆ ಐತೆ ಭಜನೆ ಇಷ್ಟ ಭಜನೆ ಇಷ್ಟ ಭಜನೆ ಬುರ್ದು ಸಾಂಗ್ ಬನ್ನಿ ಓ ಪರತ್ ಸಾಂಗ್ ಅಪ್ಪ ಬೊಕ್ಕ ನಿಗಲು ಪಿಕ್ಚರ್ ತೋರ್ಪೋತಾರತೆ ಫಸ್ಟ್ ಪಿಕ್ಚರ್ ಓದಿತ್ತು ನಿಗಲ್ ಬೊಕ್ಕ ಅಪ್ಪ ಕರುಳಿನ ಕುಡಿ ಪಿಕ್ಚರ್ ತೋರ್ಪೋತೀನಿ ನಿಗಲ್ ಬೊಕ್ಕ ಅಪ್ಪ ಫಸ್ಟ್ ಪಿಕ್ಚರ್ ತೋರ್ಪೋತೀನಿ ಕರುಳಿನ ಕುಡಿ ಪಿಕ್ಚರ್ ನಿಮಗೆ ಫಸ್ಟ್ ನಿಗಲ್ ಫೇವ್ರೆಟ್ ಪಿಕ್ಚರ್ ಅವೇನಾ ನಿಕ್ಲಿಗೆ ನಿಕ್ಲಿಗಿತ್ತೆ ಮೂಜಿ ಜನ ಜೋಕ್ಲತೆ ಹಾ ನಿಕ್ಲಿನ ಮೂಜಿ ಜೋಕ್ಲೆಡ್ ಏರ್ ಮಸ್ತ್ ಪಾಪ ಆತ ಇಟ್ಟು ಪಾಪ ಹೊರೆ ಹಿಡ್ದೋರಿ ಪೂರ ಇಡ್ಲೆ ಜಾಸ್ತಿ ಇಲ್ಲ ಆಯ್ತು ಮೂಜೆ ಚೂರಣ್ಣ ಒಂತೆ ಗರ್ವ ಕೋಪ ಪೂರ ಕಡಿಮೆ ಎಪ್ಪುಂಡ ಒಂತೆ 100% ಮುಜ್ಜನ ಆ ಚೂರಣ್ಣ ಹೆಚ್ಚು ಕಡಿಮೆ ಎಪ್ಪುಂಡು ಏರಂತಂದ್ರೆ ಚೂರು ಒಂಜಿ ಬುದ್ಧರ್ ಪಣ್ಣೋಡಿ ಎರನಾಣ ಒಂಜಿ ಪಣ್ಣೋಡಿ ಪೂರ ಒಂಜಿ ಕ್ವಶನ್ ಒಂಜಿ ಆನ್ಸರ್ ಪಂಡ ಪೂರದ ಪಂಡ್ರಿಜ್ಜಿ ಗರ್ವ ಅಂತ ಕಮ್ಮಿ ಮುನ್ನ ಕೊಡಿಯಲ್ಲಿ ಯಾಲ್ಲ ಬೊಕ್ಕ ಆಯಲ ಒಂಜಿ ಲಕ್ಕ ಗರ್ವ ನಿಗ್ಲೆ ಕಿರುವೆರೆ ಕುಂಜೆ ಲಕ್ಕ ಕೊಂತೆ ಕಡಿಮೆ ಪಣ ಅಂತೆ ಪಾಪ ಪಂಡ ಆಯನೆ ಪಾಪ ಎಲ್ಲ ಕ್ವಶನ್ ಪಾಪ ಗರ್ವತ್ತು ಬನ್ನಿ ಮೂಜ್ ಜನ ಏರ್ ಫಸ್ಟ್ ಪಾಪ ಫಸ್ಟ್ ಅತ್ತ ಪಂಡ ಮೂಜ್ ಜನ ಒಂತೆ ಅಂಡಲ್ಲ ಏರ್ ಪಾಪ ಕೇನು ಒಂತೆ ಪಾಪ ಏರ್ ಪಂಡ ಒಂಜಲಕ ಪಂಡ್ರಜ್ಜಿ ಪ್ರಶ್ನೆಗೆ ಒಂದು ವಾಕ್ಯದಲ್ಲಿ ಉತ್ತರಿಸಿ ಒಂದು ಪ್ರಶ್ನೆ ಕೊಡುದು ಇಲ್ಲ ಅವನೇ ಒಂಚೂರು ಗರ್ವ ಕಡಿಮೆ ಹೇಳಿದಲ್ಲ ನಾನು ಪಾಪ ಯಾರು ಕೇಳಿದ್ದು ಪಾಪ ಎಲ್ಲರೂ 3 ಜನ ಮೂರು ಜನರಲ್ಲಿ ಯಾರಂದ್ರೆ ಸ್ವಲ್ಪ ಅಮ್ಮನಿಗೆ ಎಲ್ಲರೂ ಸಹ ಒಂದೇ ಇಲ್ಲ ಅದ್ರಲ್ಲಿ ಸ್ವಲ್ಪ ಪಾಪ ಸ್ವಲ್ಪ ಸಹ ಇಲ್ಲ ತುಂಬಾ ಸಹ ಇಲ್ಲ ಎಲ್ಲ ಒಂದೇ ತರ ಅದು ಕ್ವಶನ್ ಬಿಡಿ ಅದು ಎಷ್ಟು ಸಲ ಕೇಳಿದ್ರೆ ಸಹ ನೀವು ಎಷ್ಟು ಸಲ ಕೇಳಿದ್ರು ಒಂದೇ ಆನ್ಸರ್ ಮೂಜಿ ಜೋಕ್ಲೆಡ ಇತ್ತೆ ಎಲ್ಲೆಪ್ಪನಾಗ ಪೂರ ಎಲ್ಲೆಪ್ಪನಾಗ ಇಜಿನ ಮಲ್ಲ ಆಯ್ಬೇಕಲ್ಲ ಇತ್ತರಾತೆ ಏರಣ್ಣ ದಾದಣ್ಣ ಕೊರಂಡ ಅತ್ತಂದು ಏನಣ್ಣ ತಿಂದೆರಡ ಪುರ ಅಮ್ಮಗೆ ಇಪ್ಪಡು ಬಂದು ಪತ್ತೊಂದು ಬರ್ತೀನಿ ಈರು ಮೂಜಿ ಜನಕ್ಕೆ ಉಂಟೆ ಚೂರು ತುಂಡು ತಿಂದದ್ದು ಎನ್ನ ಗಣಿಸಿ ಏಪ ಕಿಂಜೆಪ್ಪನಾಗ ಎಂಚ ಪಾತಾರ ನಿಂತೇರ ಚಾಲೆಡ್ ಪುರ ಏನಣ್ಣ ಕೊರಿಯರ್ಡ ಸ್ವೀಟ್ ಚಾಕ್ಲೇಟ್ ಪುರ ಕೊರಿಯರ್ಡ ಅರ್ಧ ತಿಂದು ಅರ್ಧ ಪತ್ತೊಂಬತ್ತು ನಿಕ್ಲೇನಾ ಬೆಸ್ಟ್ ಫ್ರೆಂಡ್ ಏರು ಬೆಸ್ಟ್ ಫ್ರೆಂಡ್ ಸುಗುಣ ಬಕ್ಕ ಗೀತಾ ಮದ್ದೆ ಆವಡ್ದುಂಬು ಬೆಸ್ಟ್ ಫ್ರೆಂಡ್ ಏರ್ಲಜ್ಜಿ ಇತ್ತ ಮದ್ದೆ ಬುಕ್ಕ ಏರು ಸುಗುಣ ಬಕ್ಕ ಗೀತಾ ಈಗಲ ಫ್ರೆಂಡ್ ಆಗ್ಲೇನೆ ಏಪ ಪೂರ ಮೀಟ್ ಆಪುನು ಅಂತ ಇಪ್ಪುನಾಗ ಮೀಟ್ ಆಪುನು ಕಿಂಜೆಪ್ಪನಿಗೆ ಅವ್ನು ಪಾಪ ಇತ್ತಾನೆ ಜೋರಿತ್ತಾನೆ ಕಿಂಜೆಪ್ಪನ ಪಾಪ ಇತ್ತ ಪಾಪದ ಬಾಲ ಇತ್ತೆ ಜೋರತ್ತ ಮೊನ್ನೆ ಕಿಂಜೆಪ್ಪನಾಗ ಅದೊಂದು ಸ್ಟೋರಿ ಏನ ಅನ್ಕೊಂಡೆ ಕಿಂಜ ಶೋಕದ ಮುನ್ನ ಸ್ಟೋರಿ ಏನು ಕಾಮಿಡಿ ಪಳ್ಳೆ ಮುನ್ನ ಸ್ಟೋರಿ ಬಂದದ ಪುಸ್ತಕದ ಕಡೆ ಕೊಡಿ ಬಕ್ಕ ಚೀರವು ತುಂಬಾ ಬಿಜಕ್ರದಿದ್ದೆ ಅವನು
ಪುಸ್ತಕ ಮತ್ತೆ ಪೊಡಿ ಮಾಡ್ತದೆ ಒಂದು ಕ್ಯೂಟ್ ಸ್ಟೋರಿ ಇಪ್ಪಣ ಕಿನ್ನೆ ಇಪ್ಪಣ ಬೊಕ್ಕ ಗಣೇಶನ ಒಂದು ಕಿನ್ನೆ ಸ್ಟೋರಿ ಪಂಡೆ ಗಣೇಶನ ದಾಲಜ್ಜಿ ಗಣೇಶನ ಪಾಪ ಗಿನ್ನಿಡೆ ಬಂಗಸ್ಕೊತದೆ ಪೂರ ಕಡೆಗೆ ಬೇಲೆಗೆ ಮತ್ತೆ ಪೂರ ಕಡೆ ಇಟ್ಲ ಅವ್ರು ಬಂಗಾನೆ ಪಾಪ ಗಿನ್ನಿಡೆಂಚಲ ಬಂಗಾನೆ ನೆಕ್ಸ್ಟ್ ಕ್ವಶನ್ ದಾದೆ ಗೊತ್ತಿನ ಈಗ್ಲೇಗ ನಿಕ್ಲಿನ ಲೈಫ್ ಫುಡ್ ಒಂಜಿ ಮದಪರ ಒಂದಿನ ಚಿತ್ತ ಒಂಜಿ ಎಡ್ಡೆ ಕ್ಷಣ ಪಂಡವು ಇದಾ ಮುಟ್ಟ ಆಯ್ತು ಸಾರಿ ನಿಕ್ಲ ಲೈಫ್ ಫುಡ್ ಒಂಜಿ ಮದಪರ ಒಂದಿನ ಚಿತ್ತ ಒಂಜಿ ಎಡ್ಡೆ ಕ್ಷಣ ಪಂಡವು ಒಂದು ಎಡ್ಡೆ ಕ್ಷಣ ನಿಕ್ಲ ಒಂಜಿ ಕನಸೆ ಕನಸುಡ್ಲ ಏನು ಜಾತಿ ಎಡ್ಡೆ ಆಪುನ ನಿಕ್ಲಿನ ಒಂದು ಕನಸತೆ ಎಂಚ ಆಪುಡದ ಅನ್ನ ಮದ್ನೆ ಬಂಡ ಮಲ್ಲ ಮಾತಿರ್ನಲ್ಲ ಅಂಚೆ ಎರೆಗ್ ಪುರ ಪೊಣ್ಣು ಜೋಕ್ಲಿಪ್ಪೇರ ಅಕ್ಲಿ ಮಾತಿರಿಗ್ಲ ಒಂಜಿ ಕನಸಿಪ್ಪುಡು ಅಂಚ ನಿಕ್ಲಿಗ್ಲ ಅಂಚೆನ ಅವು ಒಂಜಿ ಎಡ್ಡೆ ಕ್ಷಣ ಆತೆ ನಿಕ್ಲ ಲೈಫ್ ಫುಡ್ ಒಂಜಿ ಎಡ್ಡೆ ಕ್ಷಣ ಪಂಡ ಜೋಕುಲು ಒಂಜಿ ಮನಸ್ಸು ಮಲ್ತ್ ನೈಟ್ ಒಂಜಿ ಎಡ್ಡೆ ಮದ್ನೆ ನಿಕ್ಲ ಹಾ ನಿಕ್ಲ ಲೈಫ್ ಫುಡ್ ಒಂಜಿ ಮದಪರ ಒಂದಿನ ಒಂಜಿ ಘಟನೆ ಪಂಡವು ಮದಪರ ಒಂದಿನ ಅಂಚಿತ್ತು ಒಂಜಿ ಘಟನೆ ಪಂಡವು ಪರಾವಂದನ ಒಂಜಿ ಘಟನೆ ಅಪ್ಪನಿಗೆ ಇರ್ತೇನೆ ಒಂಜಿ ಮದಪರ ಒಂದಿನ ಅಂಚಿತ್ತು ಒಂಜಿ ಮಸ್ತ್ ಬೇಜಾರಾಗ್ತದೆ ಐತ ಬಗ್ಗೆ ತಂದೆ ನೆಕ್ಸ್ಟ್ ವ್ಲಾಗ್ ಮನ್ಪೆ ಐತ ಬಗ್ಗೆ ಒಂಜಿ ವ್ಲಾಗ್ ಮನ್ಪೆ ಅಪ್ಪ ಎಂಚ ತೀರಿಯರು ಬಂದು ಸೊ ಮಸ್ತ್ ಬೇಜಾರಾಗ್ತಿಲ್ಲ ಪಂಡ ಮಾತೆರೆಗ್ಲ ಒಂಜಿ ಒಂಜಿ ಎನ್ನೊಂದಿ ಪಂದಿನ ಒಂಜಿ ಡೆತ್ ಆತಿನ ಅಪ್ಪನ ಎಂಚ ಮಸ್ತ್ ಬೇಜಾರಾಗ್ತದೆ ಸಾರಿ ಅವು ಕ್ವಶನ್ ಕೇಳಿ ಆಯ್ತು ಅಮ್ಮಗೆ ನಿಖುಲು ಜೋಕ್ಲು ಹಿಡಿದು ಏನ ನಿರೀಕ್ಷಿಸುವಾರ ನಿಖುಲು ನಾನು ಜೋಕ್ಲು ಬೊಕ್ಕ ದಾದ ಪಂಡ ಯಾನ್ ಯೂಟ್ಯೂಬ್ ಚಾನಲ್ ಮಲ್ತೈತೆ ಅದಕ್ಕೆ ಖುಷಿ ಉಂಡವು ಖುಷಿ ಉಂಡೆ ಈಗ ಮಸ್ತ್ ಸಪೋರ್ಟ್ ಮಲ್ಪರತ್ತೆ ಇಂಕ ಅವು ಮಸ್ತ್ ಖುಷಿ ಆಗ್ತದೆ ಇನ್ನು ಅಮ್ಮ ಬಕ್ಕ ಇನ್ನು ಹಸ್ಬೆಂಡ್ ಮಸ್ತ್ ಸಪೋರ್ಟ್ ದಾದ ಮಲ್ಪೆ ಮಂಡಲ್ಲ ಬೊಡ್ಚಿ ಮಲ್ಪೊಡ್ಚಿ ನೆಗೆಟಿವ್ ಆದ ಪನ್ಪುಜೆ ಅಲ್ಲ ಪೂರ ಪಾಸಿಟಿವ್ ಆದೇ ಪತ್ತಿರ್ಬೇರು ಅಂಚಪಂಡ ಮಸ್ತ್ ಸಪೋರ್ಟ್ ಮಲ್ಪಿರು ಒವ್ವೇ ಒಂದು ಸಿಚುವೇಶನ್ ಆತೆ ಮಸ್ತ್ ಸಪೋರ್ಟ್ ಮಲ್ಪಿರು ನಾನು ಯೂಟ್ಯೂಬ್ ಚಾನಲ್ ಮಲ್ಪೆ ಬಂಡೆ ಹಾವು ಬಂದಿರು ಅಮ್ಮಲಾತೆ ಸಪೋರ್ಟ್ ಮಲ್ಪೇರು ಬೊಕ್ಕ ಹಸ್ಬೆಂಡ್ ಆತೆ ಸಪೋರ್ಟಿವ್ ಆಗಿರ್ಲೇರು ಮಸ್ತ್ ಅಂಚ ಮಲ್ಪೊಡ್ಚಿ ಇಂಚ ಮಲ್ಪೊಡ್ಚಿ ಅಡೆ ಪೋಡ್ಚಿ ದಾಲ ರಿಸ್ಟ್ರಿಕ್ಷನ್ ಪಾಡ್ಜೆ ಅಂತ ಯೂಟ್ಯೂಬ್ ಚಾನಲ್ಗ್ಲಾತೆ ಯಾನ್ ಯೂಟ್ಯೂಬ್ ಚಾನಲ್ ಮಲ್ಪೆ ಪಂಡಿ ಕೂಡ ಹಾವು ಮಲ್ಪ್ಲ ಪಂಡೇರು ಅಂಚ ಮಸ್ತ್ ಖುಷಿ ಆಯ್ತು ಮಕ್ಳು ಕೂಡ ಸಪೋರ್ಟ್ ತೋರ ಅಂಚ ಹುಚ್ಚಿ ಉಂಡತ ಏನು ಕುದರ್ದಿದ್ದಾರೆ ಅಮ್ಮ ಯಾನತ ಇದು ಪೂರ ಕ್ವಶನ್ಗೆ ಆನ್ಸರ್ ಪಂತೀರು ಅಮ್ಮನ ಮನಸ್ಸಿಗೆ ಬೇಜಾರೆಲ್ಲ ಉಂಡು ಖುಷಿ ಇಲ್ಲ ಮಸ್ತ್ ಖುಷಿ ಆಯ್ತು ಮಸ್ತ್ ಖುಷಿ ತಕ್ಷಣ ಟವೆಲ್ಲ ಒಂಜಿ ಸೇರ್ಕೊಂಡು ರಡ್ಡು ಖುಷಿ ತಕ್ಷಣ ಆತೆ ನಿಗ್ಲಿಗ ರಡ್ಡು ಖುಷಿ ತಕ್ಷಣ ಪಂಡ ಅಮ್ಮ ಈತು ಖುಷಿ ಟಿಪ್ಪೇರ ಅಂಡ ಅಕ್ಲ ಮನಸ್ಸಿಗೆ ಬೇಜಾರ್ಲ ಇಪ್ಪುಂಡು ಖುಷಿಲ ಇಪ್ಪುಂಡು ಅಂಡ ಮದಪರ ಒಂದಿನ ಒಂಜಿ ಘಟನೆ ಎಲ್ಲ ಉಂಡು ಅವೇನು ಪಂಡ ಬೇಜಾರಾಗ್ತುಂಡು ಪಂಡ ಬೇಜಾರಾಗ್ತುಂಡು ಓಕೆ ಗಾಯ್ಸ್ ಏನು ಈತ್ ಕ್ವೆಶನ್ ಕೇಳಿದೆ ಅಮ್ಮದು ಕೆಲವೊಂಜಿ ಕ್ವೆಶನ್ ಮಸ್ತ್ ಬೇಜಾರಂಡು ಕೆಲವೊಂಜಿ ಕ್ವೆಶನ್ ಖುಷಿ ಅಂಡು ಒಂತೆ ಕಾಮಿಡಿ ಅಂಡು ಏರ್ ಪೂರ ಎನ್ನ ವಿಡಿಯೋನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಸೈಡ್ ಹಿಡಿತ್ನ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪಲೆ ಆನ್ ಮಲ್ಪನ ವಿಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆ ಬರ್ತದೆ ನಿಖಲ್ ಆ ವಿಡಿಯೋನ ತೂವಲಿ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕಾಗ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.